ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಾರಲ್ಲ ಸೌಖ್ಯಲ್ಲರ್ ಪನ್ಯಾನ ಇನ್ನೊಂದಿಲ್ಲ ಎರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೆಪನೊಂದು ಇನ್ನಿತ್ತ ವೀಡಿಯೋ ಶುರು ಮಲ್ತೊಂದಿಲ್ಲೆ ಯಾನು ಒಂಚಂಕ್ ಬಾದಾಮ್ ತಿಕ್ಕನೆ ಇಂಗ್ಲಿಂಗ್ಲದ ಒಂದು ಬಾದಾಮ್ದ ಮರ ಜಾಲ್ಡೆ ಉಂಡು ಒಂತ ದೊಂಬು ಗೆಡ್ಡೆ ಹಾಪುನೊಂದು ನರ್ತನು ಈ ಪೇಟ್ನೆಲ್ಲ ಮರ ಆತಂತಲಿಗೆ ನೆಟ್ಟು ಬಾದಾಮ್ ಆತನು ಬಾದಾಮ್ ಪೂಜಾ ಪಡಿಗೆ ಇಟ್ಲೇದ ಬಾದಾಮ್ ಅಂಗಡಿ ಹಿಡ್ದು ಕನಾಡು ನಿಂದ ಇಲ್ಲಿಯ ಬಾದಾಮ್ ಮತ್ತೆ ನೀನು ದರ್ಪುನಾಗನೆ ಒಂದು ಆಪನ್ ತುಲೆ ಒಂದು ಬಾದಾಮ್ ಒಂದೆತ್ತ ಚೋಲಿ ಪೂರ ಪೋತುಂಡು ಮತ್ತು ಇತ್ತು ಪೂರ್ಣತೆ ಅಂಚ ಮತ್ತು ಚೋಲಿ ಪೋತುಂಡು ಅಂತ ನೀನು ದರ್ತಿದ್ದ ಜಪ ನಿಕ್ಲಿಗೆ ಮತ್ತು ಏತ್ನಲ್ಲ ಬಾದಾಮ್ ಉಂಡು ಪಂಡು ಮಾತ್ರ ರುಚಿ ಉಂಟು. ನಮ್ಮ ಅಂಗಡಿ ಹಿಡ್ದು ಕನಪತ್ತೆ ಇಂಚ ಎಡ್ಲ ಒಂದು ಬಾದಾಮ್ ರುಚಿ ಇಟ್ಕೊಂಡು ಬೂಜಿ ಬನ ಕಾಣತ್ತೆ ಬಾದಾಮ್ ಎಲ್ಲ ಸುರುಕು ಕೊಡು ಕತ್ತಿ ಬತ್ತಾಡ್ತೇನೆಲ್ಲ ಬಾದಾಮ್ ಪತ ಆಗ್ತದೆ. ಬಾದಾಮ್ ಪತಂಬತ್ತದ್ದು ಒಂದು ದರ್ಪಾರ ಇತ್ತ ಫುಲ್ಲಿನಿ ದರ್ಪ ನಾವು ಪಂಡೇರು ಇಂಚಾತ್ತ ಅಡ್ಡ ದರ್ಪ ಚಿಪ್ಪ ದರ್ಪ ಒಂದು ಅವ ಹಾಕುಜಿ ನೆಟ್ ಅಲ್ಲ ಮುಲಾಯಿಂದ ಬಾದಾಮ್ ಜಿಯನ್ನಿ ನಿತಿ ಎಂಡ ಕನ್ವೆ ಇಂಕಲ ದರ್ತಕೋರು ಉಂಡು ಆಗ ಅಂಗಡಿ ಕನಗ ಮನೆ ಬಾದಾಮ್ ಉಂಡು ಇಡೀ ನಿಮಿತ್ತ ಜಪಾರ ಆಗ ಇನ್ನು ಪೂರ ಪೊಡಿ ಪೊಡಿ ಅಂದರೆ ಪೂರ ಪೊಡಿ ಪೊಡಿ ಅಂತ ಯಾನು ಏರ್ ಬರ್ತಂತ ಗುಂತಿರೋಳೆ ಇನ್ನು ಪೂರ ಪೊಡಿ ಪೊಡಿ ಆಡ ಪಪ್ಪ ದರ್ತ ಕೊಡ್ಪಾರ ಒಂದು ನಿಮಿಷ ಪಪ್ಪ ದರ್ತ ಜಪ ಹೇಳಿ ಬೇಕಲ್ಲ ತಿಂಪು ನಮ್ಮ ತೂವಾರ ಉಂಗುಂಡ ಪೊಡಿ ಆಪುನಿಗೆ ಪೊಡಿ ಆದ ಗುದ್ದಾರ ಆಪುನತ್ತೆ ಕಲ್ಲಡ ಅಂಚ ಆಪುನು ಒಂದಿತ್ತ ಪಜ್ಜಿ ಉಂಡತ್ತೆ ಪಜ್ಜಿ ಮಂಚೆ ಆಗ್ತೇನೆ ಅಂಚ ತುಂಬ್ಯಂಕುಲ್ಲ ಎಳೆಲ್ಲಿ ಉಪ್ಪುನಾಗ ಬೂರೊಂದು ಇಟ್ಟಿನತ್ತೆ ಅಂಚನೆ ಬರ್ತದೆ ತಿನ್ನೊಂದಿತ್ತ ಪಕ್ಕೋರ ಗುದ್ದಿಲ್ಲ ಇಂಚ ತಿನ್ನೊಂದಿತ್ತ ಜೋಕುಲು ಇತ್ತೆ ಜೋಕುಲು ಪತ್ತ ಹೋಗ್ತೇರು ನೆಟ್ಟೊಂದು ಪಪ್ಪ ಇಡೀ ಗೊತ್ತೇರು ತೂಕ ಇದೇ ಮಲ್ಲ ಇದು ಮಲ್ಲ ಬಾದಾಮ್ ತಿಕ್ಕೊಂಡು ನೀನು ಮಸ್ತ್ ಮಂಗವತ್ತಿ ಹಾಕ ಮಸ್ತ್ ಬಂಡ ಗುದ್ದೋಡು ಇಡೀ ನಿಮ್ಮಿ ತಿಂಡ್ರ ಆಪುಜಿ ಒಂದು ಅರ್ಧ ಪೂರ ತಿಕ್ಕೊಂಡು ಅಂಚ ಜಿಯಾನ ಕೊತ್ತ ಜಿಯನ್ ದಾದ ಪನ್ಪೆ ತುಕ್ಕೋನೆ ಅಂತೋದು ಮಾತೇರ್ನ ಇಲ್ಲ ಅಡಿಪ್ಪುಣಿತ್ತೆ ಹೆಚ್ಚಾದ ಸರಿಗ್ಲ ಗೊತ್ತಿನ ತುಳಿ ಒಂದು ಬಾದಾಮ್ ಅರ್ಧ ಅಲ್ಲ ಒಂದು ಅರ್ಧ ಇದೊಂದು ಪಜ್ಜಿ ಒಂದೊಂದು ಚೂರು ಇಡಿ ಬರ್ತೇನೆ ಜಿಯನ್ ಬಾದಾಮ್ ಬಡೆ ಬಾದಾಮ್ ನೇ ಲಕ್ಕಲಿ ಇದಲೆ ಬಾದಾಮ್ ಅವಲ ಬಾದಾಮ್ ತಿನ್ಲೆ ಶೋಕುಂಡ ಇಜ್ಜಿ ಹಾಗೆ ಶೋಕಿಜ್ಜಿಗೆ ಅಂಚ ಇನ್ನೊಂದು ಇಲ್ಲಿ ಅಗೇಲ್ ಮಲ್ಪುಗ ಒಂದುಂಡು ನಾನು ಅಗೇಲ್ ಮಲ್ನ ಚೂಚೂರು ವೀಡಿಯೋ ಮಲ್ಪುವೆ ಬೊಕ್ಕ ಏನ ಪಂಡ ತೂಕ ನಮ್ಮ ಊರ್ದ ರೊಟ್ಟಿ ಉಂಡತೆ ಇಲ್ಲಡ್ ಮಲ್ಪನ ರೊಟ್ಟಿ ಇಂಕ್ಲೇನ್ಲಾಡು ಹಾಗೆಲ್ಲ ನನಗೆ ಊರು ರೊಟ್ಟಿ ಮಲ್ಪಿರತ್ತೆ ಐನೆ ಅನ್ನಿಕ್ಲೆ ಜಪ್ಪವೆ ತೆಲ್ಪದ ರೊಟ್ಟಿ ಅವು ವೀಡಿಯೋ ಮಲ್ಪೋಡು ಇನ್ನೊಂದು ಇತ್ತೆ ನೀನು ಏರೆಗ್ಲ ಗೊತ್ತಿಜ್ಜಿನ್ನ ಮಲ್ಪಲ್ಲಿ ಅದೇ ನಿಕ್ಲೆಗ್ಲ ಬಂದೆ ಅಂತ ತೂಕ ರೊಟ್ಟಿ ಮಲ್ಪನ ತಿಕ್ವೆ ಅಂದನ ಇನ್ನು ಊರ್ದ ರೊಟ್ಟಿ ಮಲ್ಪುಗ ನಮ್ಮನ ಕರ್ನಾಟಕ ಸ್ಟೈಲ್ ಕರ್ನಾಟಕ ಪಂಡ ನಮ್ಮನ ಮಂಗಳೂರು ಸ್ಟೈಲ್ದ ರೊಟ್ಟಿ ಏನ ಬೋರ್ಡ್ ಪಂಡ ನೆಕ್ ಅರಿಬಾರ್ದೇರು ನೆಕ್ ಬೆಳಂತ ಅರಿಬಾರ್ದೇರು ಅಮ್ಮ ಪಂಡ ಒಂಜಿ ಕಾಂಡ ಬಾರ್ದಿತ್ತೇರು ಪಂಡ ಒಂದು ಅವಡತೆ ಪಂಡ ಮಿಕ್ಸಿಡ್ ಕಡೆ ಪುನ ಇಕ್ಕೋಸ್ಕರ ನೆನೆ ವರ ಪಾಡ್ದೇರು ಊರ್ದಾರಿ ಬನ್ಪೆ ನಮ್ಮನ ಊರ್ದ ರೊಟ್ಟಿಗೆ ಏನೇನು ಅರಿಪೋಡು ಬೊಲಂತೆಲ್ಲ ಇರ್ಬೇಕು ಬಲಂತ ಬಾರ್ದಿತ್ತಾರೆ ಪಾಡ್ದಾರ ಒಂದು ಅಲ್ಲ ಎಂಕ್ಲ ದೈತ ಆತನ ತಿಂಗಾರ ಒಂದಿತ್ತ ಅಗೇಲುಂಡತ ಇದಕ್ಕೋಸ್ಕರ ಪಪ್ಪ ಕೊಯ್ಯಿನಿ ಎಂಕ್ಲ ಮರತ್ತೇನೆ ಕೊಯ್ದು ಬತ್ತೇನೆ ಈತ ಗೊತ್ತಾಂಡತೆ ಉರ್ಪೆಲ್ಲ ಪಾಡ್ದೇರೆ ಇಟ್ಟು
ಬೊಕ್ಕ ಬಳೆಂತೆಲ್ಲ ಪಾಡ್ದೇರಿಗೆ ನಮ್ಮನ ಊರ್ದ ರೊಟ್ಟಿ ತೆಲ್ಪದ ರೊಟ್ಟಿ ಉಂಡತೆ ಅವು ಮಲ್ಪಾರ ಅಂಚ ಆಸೆಲ್ಲ ಬರ್ತಂತೆ ಜಪ್ಪ ನಿಮಿಷ ಅವು ಯಾರು ಬರ್ತೇನೆ ಜಿಯಾನ ಅವಳು ಯಾರು ಬರ್ತೇನೆ ಅವ ಅಮ್ಮನ ಪರ್ಸ್ ಆಸೆಲ್ಲ ಬತ್ತೋಲು ಪಂಡೆ ನಗೆಲುಂಡು ಪಂಡೆ ತೈಕೋಸ್ಕರ ಅಲ್ಲ ಬತ್ತೋಲು ಅಂಚ ಕ್ಲಿಯರ್ ಪಂಡೈತೆ ನಿಕ್ಲೆ ಈಗ ಸುರುಕು ಬಳಂತಾರಿಲ್ಲ ಉರ್ಪೆಲ್ಲಾರಿಲ್ಲಾಗೆ ಅಂಚ ಎರಡು ಬೊಕ್ಕ ನೀನ ಪಾಡ್ವೇರು ಕನ್ಕೆ ಕನ್ಪೆ ಇತ ಕಡೆ ಒಂದು ಕಡೆಗೆ ಬೊಕ್ಕ ತಿಕ್ವೆ ಮನ ಊರ್ದ ರೊಟ್ಟಿ ಮಲ್ಪುನ ಕಾವಲಿ ಇಂಚಿತ್ನ ಕಾವಲಿ ಆಪುನು ಎಡ್ಡೆ ಆಪುನು ಬೇತೆ ಪುರ ಮಲ್ಪಿರಂತ ದಪ್ಪ ಪುರ ಆಪುನ ಅತ್ತೆ ಬೇತೆ ಪುರ ಕಾವಲಿಡೆ ಒಂದಿಟ್ಟು ನಮ್ಮನ ಊರ್ದನ್ ಪಂಡ ಈ ಕಾವಲಿಡೆ ಮಲ್ಪುನು ಇಂಕುಲ್ ದುಂಬುರ್ದ ಬಕ್ಕಲ ಒಂದೇ ಕಾವಲಿ ಯೂಸ್ ಮಾಡ್ತೊಂದಿಲ್ಲ ಇತ ಆಶಾ ಮಲ್ತೊಂದಿಲ್ಲ ಕಡೆ ರೊಟ್ಟಿ ಮಲ್ಪನಾಗ ಮಲ್ತೊಲತೆ ಇನ್ನು ರೌಂಡ್ ಮಲ್ತೊಲತೆ ಒಂದು ಒಲಿ ತಾರಿದ ಒಲಿ ಬರ್ಕೊಂಡತೆ ಇಟ್ಟು ನಮ್ಮ ಮಲ್ಪುಂಡು ಪಣ ಕೈ ಪಾಡ್ರ ಆಗ್ತದೆ ವೆಚ್ಚ ಇಟ್ಕೊಂಡತೆ ಅದಕ್ಕೋಸ್ಕರ ಒಂದು ಒಲಿ ಯೂಸ್ ಮಾಡ್ಕೊಂಡು నేను గ్యాస్ ಪೂರ ಮಲ್ಪರ ಆಪುಜಿ ನಮಕ್ ಸರಿ ಆಪುಜಿ ಆತು ಪಂಡ ಅವು ಕಾವಲಿ ದಪ್ಪ ಉಂಡತೆ ಐಕೋಸ್ಕರ ಒಂದೇಕ ನಮ್ಮ ಪಣ ಸೂಪ್ ಹೊತ್ತದೇ ಮಲ್ಪೊಡ ಆಪುಂಡು ಗೆಂಡೊಡೆ ರೊಟ್ಟಿ ಮಲ್ತೆ ದೀತೋಲು ಇಂಕ್ಲೆ ತೋಜು ಒಂದು ರೊಟ್ಟಿ ಮಲ್ತೆ ದೀನಿತ್ತೆ ಒಂದು ರೊಟ್ಟಿದೊಂದು ಪರಿಮಾಣನೆ ಬೇತೆ ಎಪ್ಪುಂಡು ನಮಕ್ ಇಲ್ಲಡ್ ಮಲ್ಪನ ರೊಟ್ಟಿ ಅತ್ತೆ ಅಂಚ ಇತ್ತ ಇಲ್ಲಕ್ಕ ಒಂದು ರೊಟ್ಟಿ ಮಲ್ತಂದಿಲ್ಲೇರು ರೊಟ್ಟಿ ಮಲ್ಪನ ತೀಯಾರು ನಿಕ್ಕಲು ನಾನಂಜಿ ರೊಟ್ಟಿ ಮಲ್ಪನಾಗಲ್ಲ ತೆಜಪ್ಪವೆ ನಿಕ್ಲೆಗಲ ಮಲ್ಪೊಲಿ ದಾಲ್ದ ಬಂಗ ಇಜ್ಜಿ ಸುಲಭನೇ ಉಂಡು ಕೈ ಒಂಜಿ ತಿರ್ಗೋಡು ನಮಕ್ ಏನ ಮನ್ಪೇರ ಬೆಂದ್ರು ಸುಬಾರ್ದನ ಕೈತ ಪುಗೆ ಮಸ್ತ್ ಪುಗೆ ಬರೋದೊಂದು ಕೈ ಒಂಜಿ ಸರಿ ತಿರ್ಗರ ನಮಕ್ ಕಲ್ಪೋಡಾತೆ ಅಂಚ ದುಮ್ಮ ಅಮ್ಮ ಮಲ್ತೊಂದು ನಿತ್ತೇರು ಅಮ್ಮಲ ಬಾರಿ ಶೋಕ್ ಮಲ್ತೊಂದು ನಿತ್ತೇರು ಇತ್ತ ಆಶಾ ಮಲ್ಪೋಲು ಯಾನ್ ಮಲ್ಪೆ ಆತ ಸರಿ ಬರ್ಪುಜಿ ದಯಪಂಡೆ ನೇಪಗೋರ ಮಲ್ಪುನತೆ ಐಕೋಸ್ಕರ ಇಂಕ ಆತ ತಿರ್ಗುಜೆನ್ನ ಕೈ ಅಂಚ ಪೋಪುಜಿ ಪೊಕ್ಕಡೆದ ಹಾಲು ಮಲ್ಪೊಡತೆ ಪಂದು ಅಂಚ ಇತ್ತ ಕುಡೊಂಜಿ ರೊಟ್ಟಿ ಮಲ್ತೊಂದುಲ್ಲಲು ಅಂಚ ತಿರ್ಗಾರ ಬೋಡು ದಯಪಂಡ ಬೆಚ್ಚ ಬೆಚ್ಚ ಎಪ್ಪುಂಡು ಅತ್ತ ಕೈಕ್ಕೆ ತಾಗೊಂಡು ಒಂದು ಹಬ್ಬ ಸಿತ್ತಿನಕ್ಲೆ ಗಂಡ ಒಂದು ತಾಪುಂಡು ಅಂಚ ದಾಲೆ ಮೂಲು ಕಡೆ ದೀತಿನ ಇದು ಸಣ್ಣ ಬೋರ್ಡ್ ಬಂದ ಮಾತ್ರ ಮೈಪುನಾಗ ನಮಕ್ ಪಂಪೇರತೆ ಅಂತ ನಮ್ದೇ ತಲೆಕ ತಿಕ್ಕರ ಬಲ್ಲಿ ಪೊಯ್ಯ ತಲೆಕ ದಾಲ ತಿಕ್ಕರ ಬಲ್ಲಿ ಆಯ್ನಾತಿ ಸಣ್ಣ ಇತ್ತಂಡ ನಮಕ್ ರೊಟ್ಟಿಲಿ ಎಡ್ಡೆ ಬರ್ಪುಂಡು ಅಂತ ಇತ್ತಾಂಡ್ ಒಂದು ತೊಪ್ಪು ನಾನು ಬಂದ ಇಂಕ ಬಂದ ತಜಪ್ಪಾರ್ನೆ ಮದತ್ ಹೋದಿತ್ತೇನೆ ನಾನು ಇತ್ತ ಕೂಡ ಬರ್ತದ ಬಂದ ತಜಪ್ಪ ಒಂದಿಲ್ಲ ರೇಪಂಡ ಎಕಡೆ ತಜಪ್ಪ ದಿತ್ತೋಡಿ ನಾನು ಎಕಡೆ ತಜಪ್ಪ ಐತಿ ಎರಡು ಜನ ಗೊಬ್ಬಟ್ಟಿಗೆ ಒಂದುಂಡು ಆಶಾ ಬತ್ತಲತ್ತೆ ಅಂಚ ಆಶಾ ನೊಟ್ಟುಡು ಈ ನಿಜಿನ ರಮ್ಯನೆ ಬೆರಿ ಉಪ್ಪೆ ಅದಕ್ಕೋಸ್ಕರ ಏನ ಪಂಡ ಬಂದ ಪುರತ ಜಪ್ಪ ಇದೆ ಅದು ಸಣ್ಣ ಅವಡು ಬೊಕ್ಕ ರೊಟ್ಟಿಲತ್ತೆ ಎಡ್ಡೆ ಬರ್ಪುಂಡು ಮಾತ್ರ ಸಣ್ಣ ಅರಿಯಾಂಡ ಕಡೆ ದಾಪುಂತೆ ಅವು ಎಡ್ಡೆ ಬರ್ಪುಂಡು ಬಂದ ರೊಟ್ಟಿ ಎಡ್ಡೆ ಬರ್ಪುಣೆ ಬಂದವನದಿಲ್ಲ ಅಂಚ ಬೊಕೊಂಚಿ ಪರಿಮಳ ಟೇಸ್ಟ್ ಎಲ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ನಮಕ್ ನಮ್ಮನ ಇಲ್ಲಡ್ ಮಲ್ಪತೆ ಅವು ಅಂಗಡಿ ಹಿಡ್ದು ಕಣಪ್ಪ ಅವು ಆತಂದ ಆಪುಜಿ ಅಂಗಡದಲ್ಲಿ ಎಡ್ಡೆ ಇಪ್ಪು ನಾನು ಇಲ್ಲಡ್ ಮಲ್ಪನ ಐತ ಟೇಸ್ಟ್ ಆವಡ್ ಬೊಕ್ಕ ಅವು ತಿಂದ್ರಲ್ಲಿ ಒಂಜಿ ಎಡ್ಡೆ ಆಪುಂಡು ನಮಕ್ ಎಂಕಂತ ಮಸ್ತ್ ಇಷ್ಟ ಕೋರಿದ ಸಾರ್ದೊಟ್ಟು ರೊಟ್ಟಿ ತಿಂದ್ರೆ ಅಂಚ ಮುಲ್ಪ ಏನಲ್ಲಿ ಇಪ್ಪುನತೆ ಗೇಲ್ ಪುರ ಇಪ್ಪುನತೆ ಅಪ್ಪಾಗ ಒಂದುವೇ ರೊಟ್ಟಿ ಮಲ್ಪುನ ಹೆಚ್ಚಾದ ಅಂಚ ಕಟ್ಟು ಉಂಟು ಹೋಗ್ಯಾನ ಕಾರ್ಡ್ 3 ಕಾರ್ಡ್ ಬರ್ತದೆ
గట్టి పోతోళ్ళే బుడొచ్చి ಜಿಯಾನ್ ಕೊಕ್ಕ ಬತ್ತೊಂದಿಲ್ಲೆ ಕೋರಿ ಬತ್ತದು ಅಂತೊಂದೆ ಹಾಗೆ ಎಲ್ಲಿಯ ಕೊಕ್ಕ ಹೊಡಿಗೆ ಕೆಂಗುಲು నేను ನಾರ್ದು ಕೊರ್ನಿ ఇంట్లో నిల్లాడు పప్పనే బలసీను జియాన్ ముల్లి జియాన్ గిట్ట కోಪ ಏನ ಪಂಡ ದುಂಬುಡ್ ಬೊಕ್ಕಲ ಪಪ್ಪ ಇಲ್ಲಿ ಇರ್ಬೇಕಲ್ಲ ಪಪ್ಪನೆ ಬಲಸನು ಹಿಡ್ದ ಹತ್ರ ಮೂಲು ಪಪ್ಪನೆ ಬಲಸನು ಬೊಕ ಇಲ್ಲಿ ಪುರ ಕಲಸಪುರ ಮಲ್ಪರಿಪ್ಪುನ ಅತಿ ಪಂಡ ಇಲ್ಲಿ ಸಿದ್ದಪುರ ಮಲ್ಪರಿತ್ತಂಡ ಪಿದಾಡಿ ಜನ ಬರ್ಕೊಂಡು ಮಲ್ಪೇರು ಪಪ್ಪ ಇಜಿಂದ ಎಂಕ್ಲೇನ ಇಲ್ಲಡೆ ಪುರ ಪಪ್ಪನೆ ಬಲಸನು ಅಂಚ ಮೊಬೈಲ್ ಕೇಂಡೆ ಮೊಬೈಲ್ ಕೊರ್ಜಿ ಕೋಪ ಇತ್ತಾಗ ಮೊಬೈಲ್ ಕೊರ್ಜಿ ಬಂದು ಏನು ವೀಡಿಯೋ ಮಾಡ್ತಿದ್ದೆ ಬಂಡ ಇದಕ್ಕೋಸ್ಕರ ಕೋಪಡು ಕುಲೋನೆ ಇದು ಮಾತಾಡ್ಲಿಲ್ಲ ತೆಂಕುಲು ಬೊಕ ಪಿದೈದ ಜನ ಅಂದಿರ್ಲಿ ಜೇಂಕುಲು ಇಲ್ಲದಾಕಲಿದೆ ಪಂಡ ಒಂಜಿ ಪರಕೆ ಬಗೆಯಲಿತ್ತಂಡ ಅಂಚಾದ ಹೆಚ್ಚು ಜನ ಮಲ್ದಿಜ ಪಂಡ ಏರ್ಲಿಜ್ಜ ತೆಂಕುಲಿ ಒಂಜಿ ಫ್ಯಾಮಿಲಿ ಎಪ್ಪುನು ಬೊಕ ಕೈತಲ್ದ ಪಂಡ ಆಕಲು ಇಜಿಂಡ ಇಜ್ಜಿ ಬೊಕ್ಕೇನ ಪಂಡ ಆಶಾ ಬೈದಲು ಆಶಾನ ಹಸ್ಬೆಂಡ್ ಬರೋಡು ಅಂಚ ಅರೆ ಕಾತೊಂದುಲ್ಲ ಎಂಕುಲು ಪಪ್ಪ ಪೂಜಾ ಅಂತಂದು ಪಪ್ಪ ಬಲಸೊಂದಿರುತ್ತೆ ಹಾಗೆಲ್ಲ ಬಲಸದಾಂಡು ನನ್ನ ಮನಸ್ಸಿಗೆ ರೆಡಿ ಮಲ್ಪನು ಅದೇಮ್ಮ మీరు ಮನಸ್ಸಿಗೆ ಒಂದಿದೆ ಒಂದಿಲ್ಲ ಎಂಚ ಎಂಕ್ಲಿಲ್ಲ ಬೇಗ ಉಂಟು ಅದಲ್ಲಿ ಮಲ್ಪುನು ಅದು ಮೂರು ಮಕ್ಕಳು ಬೇಗ ಮಲ್ತಿದ್ದ ಬೇಗನೆ ಮಲ್ಪುನು ಹಲೋ ಚಿಕ್ಕ ಚೊಂಬು ಕೊರ್ಲೇನು ಚೊಂಬು ದೇತಲ್ಲ ಅವು ನಮ್ಮನ ಚೊಂಬು ಕೊನವೇರು ಚಿಕ್ಕ ದೇತೇನಿ ಹಾಸನಕ್ಕೆ ಬಿದಾಡ್ದೇರು ಜಿಯಾನ್ ಅಡ್ಡ ಅಂತೊಂದು ಇಲ್ಲೇ ಪಾರಬಲ್ಲಿ ಬಂದು ಮುಗುಲ್ ಪೂರ ರೆಡಿ ಆಯ್ತೀರಿ ಬಿದಾಡ್ದೆ ಇದಕ್ಕೋಸ್ಕರ ಅಡ್ಡ ಅಂತದ ಚಪ್ಪಲ್ ಕೊರ್ದೆ ರಾಶನ್ ಚಪ್ಪಲ್ ಕೊರಲ್ ಕೊರ್ದೆ ಆಯಲೆ ಚಪ್ಪಲ್ ವಾಡುವಿಗೆ ಕೋಡೆದ ವಿಡಿಯೋನ ಕಂಟಿನ್ಯೂ ಮಾಡ್ತಂದಿರ್ಲೆ ಏನ ಬಂದ ಯಾನು ತೋಡ್ದಂಚಿ ಬಿದಾಡಿನಿ ದಾಡ ಬಂಡೆ ಕೊಂಚಿ ಕೈ ಕರ್ಪೂರ ಬಚ್ಚಿಲೆಕ್ಕ ಒಂದುಂಡು ಏನಂದು ಗೊತ್ತುಜ್ಜಿ ನಮ್ಮನ ಊರ್ದಾಕಲು ಗೊತ್ತುಂಡ ತೆನಿಗ್ಲೇಗ ಆಕಲು ಮರ್ದು ಪೂರ ಬಾರಿ ಹೋಪನ್ ಕಮ್ಮಿ ಏನ ಉಂಡುತ್ತಲೇ ಇಲ್ಲಾಡೆ ರೆಡಿ ಮಾಡ್ತದ್ದು ಏನು ಇಪ್ಪಾಡು ಇಲ್ಲಾಡೆ ಏನ ಬಂತೇರು ಅವು ತಪ್ಪು ಒಂದು ಯೂಸ್ ಮಾಡ್ತೊಂದು ಮಲ್ಪೇರು ಅಂಚೆ ನಿಂತು ಕೈ ಕಾರ್ ಬಚ್ಚಿನ ಬಂದೆ ಅಮ್ಮಡ ಆಯ್ತಲ್ಲ ಒಂದು ತಪ್ಪುದೈತು ಕೊರಿಯರು ಒಂದೀರೆ ಆಯ್ತು ಒಂದು ಜಂಗಮೆದ ತಪ್ಪುಗೆ ಒಂದು ನಾಯಿ ತೊಳಸಿ ಬೊಕ್ಕೇನು ನಿಕುಲು ಮಲ್ಪುಲ್ಲೇನು ಪನ್ಪುನ ಆಗ್ತದೆ ಗೊತ್ತಂಡೆ ಯಾನು ನಿಕ್ಲೆ ಪನ್ಪುನು ನಿಕ್ಲೆ ಏನೇನ ತಪ್ಪು ನೀವು ಪೂಜಿದು ಪೊಕ್ಕಡೆ ಒಂಜೆ ಕೊಂಜರ ಹಾಪುನು ಬೊರ್ಚಿ ಯಾನು ನಿಕ್ಲೆ ಒಂಜಿ ಪನ್ಪುನು ಪನ್ನೆ ಕೆಲದಕ್ಲೆ ಗೊತ್ತಿಪ್ಪುಂಡು ಕೆಲ ಗೊತ್ತಿದ್ದ ಅನ್ನಕ್ಲೆ ಇಂಚಲ ಊರುಡು ಪೂರ ಮರ್ದಿಪ್ಪುಂಡು ಪಂದು ನೆಟ್ಟು ಮಸ್ತ್ ನಮಕ್ ಕೈಕಾರ್ ಪೂರ ಬಚ್ಚುನ ಇತ್ತಂದ ಕಮ್ಮಿ ಆಪುಂಡು ಅಂಚ ಮತ್ತೆ ಪಪ್ಪ ಇನ್ನ ಪಪ್ಪ ತೋಟೋಡುಲ್ಲಿ ಏನಕ್ಕೆ ಪಪ್ಪ ಒಂದು
ಪೊಪ್ಪಲ ಇಂದೇನೆ ಯೂಸ್ ಮಲ್ಪುನ ಈಗ ಎಂಗ್ಲೆಗೆ ಎಲ್ಲಿಯರ್ ಬೊಕ್ಕಲ್ಲ ಉಂಡತೆ ಒಂದು ಹೆಚ್ಚು ಎಂಕು ಇದನ್ನು ಮತ್ತೆ ಬಾರಿ ಕಮ್ಮಿ ಎಂಕು ಕನಪುನ ಏನಿಕ್ಕಿಲ್ಲ ಅಮ್ಮ ಪೊಪ್ಪ ಒಂದು ಎಂಕ್ಲೆಗೆ ಇಲ್ಲದನ್ನು ಹೆಚ್ಚ ಮಲ್ತು ಕೊರ್ಪೇರೆ ಒಂದು ಶೀತ ತೆಮ್ಮಂಡ ವಿದ್ಯೆ ಮುಂಚಿದ ಕಷಾಯ ಪುರಂಡ ತಾವು ಮಲ್ತು ಕೊರ್ಪೇರೆ ಅಂಚೇನೆ ನಮ್ಮನ ಗೊಂಬೆ ಪೂರ ಒಂದು ಪೂರ ತಿಕ್ಕುಜಿ ನಮ್ಮ ಏನು ಅಲ್ಪ ಕೈಕಾರ್ ಬಚ್ಚಿನ ಅಂತ ಇತ್ತು ನಾ ಟಾನಿಕ್ ಪೂರ ಕನತ್ ಕರ್ಪ ಪೂರ ಜೀವ ಮಸ್ತ್ ಎಫೆಕ್ಟ್ ಹಾಕೊಂಡು ನೀರು ರಟ್ಟೊಂದು ಈತ ಮೊಬೈಲ್ ಪತ್ತೊಂಪಾರ ಮಸ್ತ್ ಬಂಗ ಹಾಪುಂಡು ಇದಕ್ಕೋಸ್ಕರ ಒಂದುಂಡದು ನೀರಿಗಿಂಚ ಮುರ್ಕಾಡು ಪಣ್ಣ ತೋಡು ಪೂರ ಇಪ್ಪುನ ತಲ್ಪಣ್ಣ ನೀರು ಪೋಂದಿಪ್ಪುನ ತೆಡ್ಡು ಹಾಪುನು ಪಂದಿಜ್ಜಿ ಇಲ್ಲಲ್ಲ ಮಲ್ಪೋದು ಎಂಚದಾಲ ಇಜ್ಜಿ ಊರುಡೆಲ್ಲ ಗೊತ್ತಿತ್ತು ನಗಲ ಈಗ ಏರ್ಲ ಹಿರಿಯ ಅಕ್ಕಲ್ ಪುರಿಪ್ಪೇರತೆ ಪ್ರಾಯದ ಅಕ್ಕಲ್ ಪುರಿಪ್ಪೇರತೆ ಅಕ್ಲೆಡಕ್ಕೆ ಎಂದು ಮಲ್ಪುಲೆ ಎನ್ನತ ಪುದಾರ್ ನಿಂಗೆ ಪಂಪಲೆ ಇಂಚೊಂಡು ಇರೆ ಒಂಜಿ ಜಂಗ ಮೆದ ತಪ್ಪುಂಡು ಒಂದು ನಾಯಿ ತುಳಸಿ ಪಂದು ಬರ್ಪುಂಡು ಅವನಲ್ಪ ಐನು ನೀರಿಗೆ ಮುರ್ಕಾಯ್ತು ಬೊಕ್ಕ ಕೈ ಕಾರ್ ತೆಕ್ಕೊಡು ಮಿತ್ತೇರು ತಿರ್ತು ನಮ್ಮ ಕಾರು ಉಂಡತೆ ಮಿತ್ತೇರು ತಿರ್ತು ತೆಕ್ಕೊಡು ಕೈಲಂಚಿನ ಮಿತ್ತೇರು ತಿರ್ತು ತೆಕ್ಕೊಡು ಮಸ್ತ್ ನಮಗೆ ಹಗುರ ಆಯಿಲೆ ಕಾಪುಂಡು ಅಂಚ ಬೊಕ್ಕದಾದ ಪಂಡ ಎಂಕೊಂದು ಇಷ್ಟ ಆಪುಂಡು ನಮ್ಮನ್ನ ತುಳು ಭಾಷೆಡಿ ಅನ್ನು ಲಾಗ್ ಮಲ್ತೊಂದು ಇತ್ತನೇ ಇರ್ತ ಹತ್ರ ಎಟ್ಲೀಸ್ಟ್ ಒಂದು ಎಂಕು ಗೊತ್ತಿತ್ತು ನಮ್ಮ ಮದ್ದಲೇನು ಪಂಪನೇ ಇರಲ್ಲ ಒಂದು 3 ತೂಕ ಮಲ್ತೊಂಬತ್ತಿತ್ತು ನಾಲ್ಕಲತ್ತೆ ಒಂದು ದಾಲ ಕೆಮಿಕಲ್ ಪೂರ ಹತ್ತು ನಮ್ಮನ ಪ್ರಕೃತಿಯ ಕೊರ್ತುನ ಮರ್ದುಲು ಒಂದು ಪೂರ ಅದಕ್ಕೋಸ್ಕರ ಅನ್ನಿಕ್ಲೆ ಚೂಚೂರು ಪನ್ಪುನು ಗೊತ್ತಿತ್ತು ನಕ್ಲು ಮಾತ್ರ ಮಲ್ಪೆ ಗೊತ್ತಿಜ್ಜ ನಕ್ಲು ಮಲ್ಪೊರ್ಚಿ ಗೊತ್ತಿಜ್ಜ ನಕ್ಲು ಗೊತ್ತಿತ್ತು ನಕ್ಲು ಎಡಕ್ಕೆ ಎಂದು ಮಲ್ಪಲೆ ಆತೆ ಒಂದು ವೈಕಲ್ ಹತ್ತು ಒಂದು ಕೈಕಾರ್ ಪೂರ ಬಚ್ಚುಂಡತೆ ಪಪ್ಪ ಕನ್ಲಿಕ್ಕನ ಕೈಕಾರ್ ಪೂರ ಬಚ್ಚುಂಡು ನಮಗೊಂಥರ ಕೈಕಾರ್ ದುನ್ನದು ನಾಪುನತೆ ಅದಕ್ಕೋಸ್ಕರ ಮಾತ್ರ ಅಂಚ ಬೊಕ್ಕ ಕೋಡಾನು ಲಾಗ್ ಕಂಟಿನ್ಯೂ ಮಲ್ಪರಾಯ್ಜಿ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದ ಪಂಡ ಕೋಡ ಬೊಕ್ಕ ವನಾಸು ಪಾತಿರೊಂದು ಪತ್ತೊಂದು ಕುಲ್ಲುನಾಗ ಹಾಪುಂಡು ಬೊಕ್ಕ ದಾದ ಪಂಡ ಊರುಡಿಪ್ಪುನ ಅಂತೇಳಿ ಇಂಚನೆ ಇಪ್ಪುನು ಒಟಾರಿಪ್ಪುವತ್ತೆ ನಮ್ಮ ಎಂಕ ಇಲ್ಲಾಡಿಪ್ಪುನ ಮೇಕಪ್ ಪುರ ಮಲ್ತೊಂಕೊಲ್ಲ ಇಷ್ಟ ಲಾಪುಜಿ ಅಂತ ಊರು ಬತ್ತಿ ಬೊಕ್ಕ ಏನಲ್ಲ ವೀಡಿಯೋ ಮಲ್ಪುನಾಗ ಏನಲ್ಲ ಮಲ್ಪೊಡು ಮನಸ್ಸು ಹಾಪುನತ್ತೆ ನೀನು ವೀಡಿಯೋ ಮಲ್ಪುಗ ಬನ್ನ ಅಪ್ಪಗ ಅಂಚೆನ ರೆಡಿ ಅದು ವೀಡಿಯೋ ಮಲ್ಪುನು ಅದಕ್ಕೋಸ್ಕರ ನೀ ಅಲ್ಲ ಯೂಸ್ ಮಲ್ತೊಂದಿಲ್ಲ ಒಂದು ಮಲ್ತೊಂದಿಲ್ಲ ನಾ ಕೈಕಾರಿಗೆ ಅದಕ್ಕೋಸ್ಕರ ನಿಕ್ಲೆಗೆಲ್ಲ ತಜಪ್ಪಾಗ ವೀಡಿಯೋ ಮಲ್ತೇನೆ ಬಲೆ ಸುರುಕು ತೋಡ್ದಾಡೆ ಪೋಯ್ ಅಮ್ಮ ಸುರುಕು ಬಂದೇರು ನೀನು ಸರಿ ದೆಕ್ಕಾರೈಕೆ ಅಂತ ಸುರುಕು ದೆಕ್ಕಲ್ಲ ಸರಿ ಯಾಕಂಡ ಅವಳ ಬೋಳು ಸುರುಕು ದೆಕ್ಕೊಂಗ ದಿಕ್ಕೆ ನಾನು ನೀನ ಮಲ್ಪೋಡು ಬಣ್ಣ ರೆಡ್ ತಿಂದು ಮಲ್ಪೋಡು ಪಣ್ಣ ಪೀಸ್ ಮಲ್ಪೋಡು ಕೈಕಾರ್ ಪುರ ದಿಕ್ಕೊಡತ್ತೆ ಇದಕ್ಕೋಸ್ಕರ ಎಂಕನೇಟ ಮೊಬೈಲ್ ಪತ್ತೊಂಟಲ್ಲ ಪೋಡ್ಗೆ ಹಾಕೊಂಡು ಒಲ್ಲ ಮೊಬೈಲ್ ನೀರಿಗೆ ಬಿಂಡು ಪೋಂಡಿ ಅನ್ನ ಮೊಬೈಲೇ ಬೋಂಡು ಬೊಕ್ಕ ವೀಡಿಯೋಲಿ ಇಜ್ಜಿದಾಲಿಜ್ಜಿ ಅನ್ಲೇಕ ಇದಕ್ಕೋಸ್ಕರ ತಜಪಾಯಗಲ್ಲ ಕೂಡ ಕೈ ತೆಕ್ಕು ತಜಪಾಯ ನಿಕ್ಲಿದು ನೀರು ತಾಳಂತ ಕೈತೆ ಒಂದು ಜಂಗ ಮೇಲೆ ತಪ್ಪು ಎಂಕು ಹುಲ್ಲಾರ ಒಂದು ಇಜ್ಜಿ ದಯಪಂಡು ಉಂಡದು ಒಂದು ಕಲ್ಲತ್ತಿ ಕಲ್ಲೊಡು ಕುಲ್ಲುಂಡೆ ಎಂಕೊಂದು ಮೊಬೈಲ್ ಪತ್ತನ ಕ್ಲಿಯರ್ಲಿ ಇತ್ತಂಡ ಇದ್ದೆ ಆಗ್ಬೋದು ಯಾನೇ ಪತ್ತ ಮಲ್ಪನದು ಇದು ನಿಂಚೆ ತುಂಬ ಮಲ್ಪುಗ ದಯಪಂಡ ನಿತ್ಕೊಂಡು ಬರೋ ಉಂಡದು ನಮ್ಮನ್ನ ಮೇಕ ಇತ್ತಾಗೋಡತ್ತೆ ಇದಕ್ಕೋಸ್ಕರ ರೆಡ್ಡು ನದೆತ್ತೊಂದು ಕೈ ದೆಕ್ಕುದ ನಿತ್ತ ನಿಂಚ ಮತ್ತೆ ತಿಕ್ಕು ಅಂಚನೆ ಕಾರುಗಳು ಅಂಚನೆ ನಾವು ಮಲ್ಪೋಡು ಕೈಕೆ ಅಂತ ಮಲ್ಪೋದು ಒಂದು ಪೂರ ಪೇಂಟ್ ತಿಕ್ಕುಡೆ ನಮ್ಮ ಬೋರ್ಡ್ ಬಂಡಲ್ಲಿ ಇಜ್ಜಿ ಒಂದು ಪೂರ ತಪ್ಪು ನಮ್ಮ ಊರುಡೆ ತೋಡಾಪು ಇಂಚ ದೆಕ್ಕೋಡು ಅಂಚನೆ ನಮ್ಮ ಕಾರ್ಲ ದೆಕ್ಕೋನು ಆಯ್ತು ನಿಮಗೆ ಗೊತ್ತಾದಿಪ್ಪು ಯಾರು ನನ್ನ ಸರಿಯವರ ಕೈ ಪುರ ಮಲ್ತು ದೆಕ್ಕೋದು ಯಾಕಂದ್ರೆ ನನ್ನ ಮೊಬೈಲ್ ಒಂದು ಬರೀಟು ದೀತೆ ನೀರ್ದ ಬರೀಟೆ ಉಂಡು ಮೊಬೈಲ್ ಅಯ್ನು ತೊಗೊಂಡಿಪ್ಪೋಡತ್ತೆ ಇದಕ್ಕೋಸ್ಕರ ಬೇಕು ಆದಿ ಅಂಬೊಕ್ಕ ನಿಕ್ಲಿ ಅಲ್ಲ ಪಿದಾಡಿಯ ಕೈಕಾರ್ ಪೂರ ದಿಕ್ಕೆ ಒಂಥರ ತಂಪಾಪನ ಕಾರ್ ಪೂರ ತುಂಬ ಇದು ಎಂಕಿಜಿನ ಮಸ್ತ್ ಕೈಕಾರ್ ಪೂರ ಪುಲೆ ಒಂದಿತ್ತಂದು ಎಂಕ್ಲೆ ತಾವರೆ ತಜಪ್ಪಲೆ ಒಂದು ಮುಲ್ತಲೆ ತಾವರೆ ಎಲ್ಲೆಲ್ಲಿಯ ಮುಗ್ಗು ಬುರ ಉಂಡು ತೋಜು ನಿಕ್ಲೆಗೆ ಒಂದು ಮಲ್ಲ ಕೆರೆಟಬಾರ್ದು ಎಂಕ್ಲೆನ ನೀರು ಸ್ಪ್ರಿಂಕ್ಲರ್ದ ನೀರು ಗಿಡ ಮುಟ್ಟ ರಟ್ಟುಂಡು ಅಂಚ ಪೋಯಿನಲ್ಲ ನೆಟ್ಟೊಂಜಿ ಪಾಪುಂಡು ನೆಟ್ಟ ಪಾಪುಡೆ ಜಾಗ್ರತೆ ಪೋಡು ನಮ್ಮ ನೀರು ರಟ್ಟೊಂದುಂಡು ಅನ್ನ ಕ್ಯಾಮರಾ ಒಂಜಿ ಬಂದ್ ಮಲ್ಪೆ ಬೊಕ್ಕ ಪೋಪೆ ಅಂಚಿ ಪೋದು ಪಾತೇರೆ ಯಾನುಂಡತೆ ಯೂಟ್ಯೂಬ್ ಶುರು ಮಲ್ಪನಾಗ ಏನೋರು ಇನ್ನೊಂದಿತ್ತ ಕನ್ನಡ ಮಲ್ಪೋಡು ತುಳುದು ಮಲ್ಪೋಡ ಬಂದು
ಪಂಡ ಕನ್ನಡದಾಕ್ಲೆಗ್ಲ ಗೊತ್ತಿಪ್ಪುಜಿ ನಮ್ಮನ ಊರ್ದ ಸ್ಟೈಲ್ ಅವಡಿ ಏನೆಲ್ಲ ಗೊತ್ತಿಪ್ಪುಜಿ ಅದಕ್ಕೋಸ್ಕರ ಒಂದು ಪೂರ ನಮಕ್ ವ್ಯಾಲ್ಯೂ ಏಪ ಗೊತ್ತಾಪನ್ ಗೊತ್ತುಂಡೆ ನಮ್ಮನ ಊರ್ದ ಏನೇನು ಇಪ್ಪಡು ಒಂದೊಂದು ಎಲ್ಲಿ ವಿಷಯನೇ ಇಪ್ಪಡು ಆಯ್ತಾ ವ್ಯಾಲ್ಯೂ ಏಪ ಗೊತ್ತಾಪನ್ ಗೊತ್ತುಂಡೆ ನಮ್ಮ ಪುಟ್ಟದು ಮಲ್ಲಪ್ಪ ಊರುಡೆ ಅಪ್ಪ ನಮಗೆ ಗೊತ್ತಾಪುಜಿ ಒಂದು ಏನ ತೋಟದ ನಡು ಗುಡ್ಡೆದ ನಡು ಕಂಡರು ಅವು ಒಂದು ಸರ್ವೇ ಸಾಮಾನ್ಯ ಅಂದೆಂದಿಪ್ಪ ಆಯ್ತಾ ವ್ಯಾಲ್ಯೂ ನಮಗೆ ಹೇಗೆ ಗೊತ್ತಾಗ್ಬಿಟ್ಟು ಮಣ್ಣ ನಾನು ದೂರ ಪೋಪ ಬೊಂಬೈ ಬ್ಯಾಂಗ್ಳೂರು ಅಂಚ ಬೇತ ಕಡೆಗೆ ಪೂರ ಪೋಪತೆ ಅಪ್ಪಾಗ ನಮಕ್ಕೆ ನಮ್ಮನ ಊರ್ದ ವ್ಯಾಲ್ಯೂ ಮಸ್ತ್ ಗೊತ್ತಾಪುನು ಅಂದಾತ ನೀವು ಕಮೆಂಟ್ ಮಾಡಿ ಪಲ್ಲೆ ಹಿಂಗೆ ಊರುಡಿಪ್ಪುನಾಗ ಏನೆಲ್ಲ ಮಾಡಿದ್ದು ಬಂದ ನಮಗೆ ಹಾಸ್ಪಿಟಲ್ ನಮ್ಮ ಬಾರಿ ಕಮ್ಮಿ ಪೋಪು ಅಂಚಿತ್ತವಲ್ಲ ಜೋರು ನಿನ್ನ ಅಣ್ಣ ಮಾತ್ರ ಊರುಡಿಪ್ಪುನಾಗ ಅವೇ ಪಿದ ಇಪ್ಪತ್ತೆ ನಮ್ಮನ ಊರದು ಅಪ್ಪ ಒಂಚೂರು ಚೂರು ಜ್ವರ ಬಾರಾಡು ಒಂಚೂರು ಕೈ ಕರ್ಬೇನ ಬಲ್ತದ ಅಣ್ಣ ನಮ್ಮ ಹಾಸ್ಪಿಟಲ್ಗೆ ಅವೇ ಮೂಲ ಅವು ಅನ್ಸತ್ತೆ ಚೂರು ಜ್ವರ ಬರಡು ಶೀತ ಆವಾಡು ಕೆಮ್ಮ ಆವಾಡು ಅದು ಕೈ ಕರ್ಬೇನಾಡು ಅಮ್ಮ ಪಪ್ಪ ಅಜ್ಜ ಅಜ್ಜಿ ಎಲ್ಲ ಇತ್ತೇನದು ಪಕ್ಕ ಪೋಪೇರು ಗುಡ್ಡೇರ್ದು ಏನೆಲ್ಲ ಮರ್ದು ಕನಪೇರು ಮಲ್ತು ಕೊಡ್ಪೇರು ಗುಣ ಹಾಪುಂಡು ನಿಧಾನ ಅಂಡಲ್ಲ ಜೀವಗೆ ಎಫೆಕ್ಟ್ ಅನ್ಲೆಕ್ಕ ಗುಣ ಹಾಪುಂಡು ಅಂಚ ಬೊಕ್ಕ ಜಿಯನ್ನ ಎಂಕೊಂಜಿ ಆಸೆ ಉಂಡು ಏನ ಲೈಫ್ದ ಸ್ಟೋರಿ ಮಾಡಿ ಪನೋಡು ಬಂದೆ ನಿಕ್ಲೇಡ ತೂಕ ನಿಕ್ಲೆಗೆ ಇಂಟ್ರೆಸ್ಟ್ ಕೇಂದ್ರ ಇತ್ತಂಡೆ ಅಂತ ಲೈಫ್ ಸ್ಟೋರಿ ಬಂದು ಜಿಯಾನ ಫುಟುದು ಓಲು ಅತ್ತು ನಾನು ಬೊಂಬೈ ಬೋದು ಏತು ವರ್ಷ ಅಂಡು ಪೂರ ನಿಕ್ಲೆ ಬೋರ್ಡ್ ಇತ್ತು ನಾನು ಪನ್ಪೆ ಒಂಜಿ ದಿನ ಏಪಂಡಲ್ಲ ಜಿಯಾನ ಇಲ್ಲಿ ಎಪ್ಪನಾಗ ಲಂಚೇನಿ ದೃಷ್ಟಿ ಪೂರ ಬೊಂಬೈಡು ಓಲ್ ನಮ್ಮ ದೆಪ್ಪರಾಪುನು ಉಲಾಯ ಕೂಲೊಂದು ಯಾಂಕ ಅಂತ ಬಚ್ಚಿಂದ ಅದ ಪಂಡ ಮಿತ್ತೆ ತಿರ್ತಿರ್ದು ಮಿತ್ತು ಬತ್ತೆ ಎತ್ತೆ ಬಿಡತ್ತೆ ನಂಚ ಪಾಪುರ ಅಮ್ಮ ಅವು ತಪ್ಪು ಒಂದು ತಪ್ಪು ಪಂದು ಪೂರ ದೃಷ್ಟಿ ತೆಪ್ಪು ನಾವಡು ಎಣ್ಣೆ ಪೂಜೆ ನಾವು ಪೂರಂಡತೆ ಅವು ಪೂರ ಊರುಡೆ ಮಲ್ತದನು ಅಪ್ಪ ನಾನು ಯೂಟ್ಯೂಬ್ ಮಲ್ತು ನಿಂತಿದ್ದೆ ಅಪ್ಪ ಗಿಜ್ಜಿ ನನಗೆ ಚಪಾತಿ ಇತ್ತೇನೆ ಅಂಚ ತೂಕ ಎಪ್ಪಂಡಲ ಟೈಮ್ ಉಂಡತೆ ನನ್ನ ವೀಡಿಯೋ ಮಲ್ಪುಗ ಎಡ್ಡೆ ವೀಡಿಯೋನೇ ಪಾಡ್ರ ಟೈಮ್ ಅಲ್ತೊಂದುಲ್ಲೆ ಅಂಚಿ ಪೋಯ್ಬೇಕು ಆಪುಜಿ ಅಲ್ತಾನೆ ಮಲ್ಪೋಡಾಪು ನಿಂಕತೆ ವೀಡಿಯೋ ಊರುಡಂತೆ ಟೈಮ್ ತಿಕ್ಕನಾಗ ಇಂಚನೆ ವೀಡಿಯೋ ಮಲ್ಪರ ತಿಕ್ಕೊಂಡು ಇಂಕೆಲ್ಲ ಭಾರಿ ಆಸೆ ಉಂಡು ನಮ್ಮನ ಒಂದೊಂದು ವೀಡಿಯೋ ಒಂದೊಂದು ಎಲ್ಲಿ ಅಂಡಲ್ಲ ಓಂಡಲ್ಲ ಯೂಸ್ ಆಪುನ ಮರ್ದು ಪನೋಡು ಅದನ್ನ ಅಡಿಗೆ ಪನೋಡು ನಮ್ಮನ ಊರ್ದ ಅದನ್ನ ಇಂಚಿನಲ್ಲ ನಮ್ಮನ ಊರ್ದ ಸ್ಪೆಷಲ್ ಏನು ಉಂಡತಿ ಅವು ಒಂಜಿ ಮಲ್ಪೋಡು ಬಂದು ಭಾರಿ ಆಸೆ ಉಂಡು ತೂಕ ಮಲ್ಪೇನು ಒಂದ ಟೈಮ್ ಬೋಡಾವ ತೆಂಕೊಂತೆ ಅಂಚ ಬೊಕ್ಕ ಫ್ರೆಂಡ್ಸ್ ಇನ್ನಿತ ಎಲ್ಲಿಯ ವೀಡಿಯೋ ಇಡೀಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಒಂಜಿ ಒಳ್ಳೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ನ ಸಪೋರ್ಟ್ ಏಪಲ್ ಇಪ್ಪಡೆ ಇಂಕ್ ಪಂದ್ಯ ನೀನು ತೆಲ್ಲಿಯ ವೀಡಿಯೋ ಇಡೀಗೆ ಏನು ಮಲ್ತೊಂದಿಲ್ಲ ಮಾತಾರಿಲ್ಲ ಬಾಯ್ ಬಾಯ್.